ಮತ್ತೆ ನಿಜ ಇತ್ತು ನಾನು ಮತ್ತೆ ಲೈನ್ಸ್ ಎಲ್ಲರು ಲೈವ್ ಸ್ಟ್ರೀಮ್ ಮಾರ್ನಿಂಗ್ ಲೈವ್ ಸ್ಟ್ರೀಮ್ ಬರ್ತಿದ್ದೆ ಅಂಚೆ ಲೈವ್ ಸ್ಟ್ರೀಮ್ ಬರ್ತೆ ನಾನು ಜಸ್ಟ್ ಇಪ್ಪಾಡು ಬಂದು 5 ನಿಮಿಷ ಲೈವ್ ಸ್ಟ್ರೀಮ್ ಇಪ್ಪಾಡು ಬಂದು ಬರ್ತಾನೆ ಅಂಚನೆ ಕಮೆಂಟ್ ಮಲ್ಪೆ ಕಮೆಂಟ್ ತಾರೆ ಆನ್ಸರ್ ಮಲ್ಪೆ ಮತ್ತೆ ಲಂಚ್ ಎಲ್ಲರು ಹುಷಾರು ಇಪ್ಪಾರು ಎನ್ನಿದೆ ಮನ್ಪ್ಲೆ ಕಮೆಂಟ್ ಮಂತ್ರೆ ರೆಸ್ಪಾನ್ಸ್ ಮನ್ಪೊಲಿ ದಾದಾನ್ನು ಕಮೆಂಟ್ ಮನ್ಪ್ಲೆ ಅಂಚ ಗಂಟೆ 7:19 ಕೋಡೆ ಲೈವ್ ಮನ್ಪೊಡು ನಿನ್ನೆ ಕೋಡೆ ಲೈಜಿ ಮೊರಲ್ ಐಡ್ದು ಮುಂಜಿ ಲೈವ್ ಮಂತಿತ್ತೆ ನೂತ ಜನದನ್ನು ಜಾಯ್ನ್ ಆದಿತ್ತಾರೆ ಮತ್ತು ಖುಷಿ ಆಂಡ್ ಬಟ್ ಮಸ್ತ್ ಐಟ್ ಒಂಜಿ 20 ಮೆಂಬರ್ಸ್ ಮಾತ್ರ ಒಂಜಿ ನೆಟ್ ಜಾಯ್ನ್ ಆತನ ಬೊಕ್ಕ ಬಾಕಿ ದಕ್ಕುಲು ಪೋಯ್ಟ್ ಪಂಡ ಶಾರ್ಟ್ ವ್ಯೂಸ್ ಬತ್ತನ ಅಂಚ ಬಾರಿ ಖುಷಿ ಆಂಡ್ ಅಂಚ ರಡ್ ಲೈಕ್ ಆತನ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಟ್ ನೆಕ್ಸ್ಟ್ ಕಮೆಂಟ್ ಮನ್ಪಂದು ಇಪ್ಪೊಚ್ಚಿ ಕಮೆಂಟ್ ಮನ್ಪ್ಲೆ ಕಮೆಂಟ್ ಮಂತ್ರೆ ದಾದಾಂಡ್ಲ ಆನ್ಸರ್ ಮನ್ಪೆ ಬಟ್ ವಾಚ್ ಟೈಮ್ ಕಂಪ್ಲೀಟ್ ಆಡೋಣ ದಾದಾಂಡ್ಲ ಪನಡತಿ ಅಂಚ ಕಮೆಂಟ್ ಮಲ್ತಿನ ದಾದಾಂಡ್ಲ ಪನೊಲಿ ಏರು ದಾದಾ ಎಂಚಿನ ಪನೊಲಿ ಅಂಚ ಕಮೆಂಟ್ ಮನ್ಪ್ಲೆ ಏರೆ ಲೈವ್ ಸ್ಟ್ರೀಮ್ ಇದರ ಅಕ್ಲೋರ ಕಮೆಂಟ್ ಮನ್ತ್ರೆ ದಾದಾಂಡ್ಲ ಪನೊಲಿ ಸರ್ ಲೈವ್ ವಾಚ್ ಶಾರ್ಟ್ ವಾಚ್ ಟೈಮ್ ಬರ್ಪುನದು ಎನ್ನಿದೆ ಅಂಚ ಕಮೆಂಟ್ ಮನ್ಪ್ಲೆ नए लोग आए तो सब्सक्राइब करो शेयर करो कमेंट करो ಲೈವ್ ಸ್ಟ್ರೀಮ್ ಕಮೆಂಟ್ 4 ಜನ 9 ಜನ 10 ಜನ 4 ಜನ ಮಲ್ಲೆಜ್ಜಿ 10 ಜನ ನಮ್ಮ ಜಾಲಿ ಅಂಚ 4 ಜನ ಒಂಜಿ 5 ನಿಮಿಷ ಆವತ್ತುಂಡು ಬೇಗ ಬೇಗ ಕಮೆಂಟ್ ಮನ್ಪುಲಿ ಎಸ್ ಕಮೆಂಟ್ ಮನ್ಪುಲಿ ದಾದ ಕಮೆಂಟ್ ಮನ್ಪುಲಿ ಯಾನೆ ಕಮೆಂಟ್ ಮನ್ಪೊಡು ಯಾನೆ ತೂವೊನೊಡು ಎವೆತ್ತೇರೆನ ಬತ್ತಿನ ಕಮೆಂಟ್ ಆನ್ಲ ಮಂತುದೆರ್ ಹಾಯ್ ಆನ್ಲ ಕಮೆಂಟ್ ಮನ್ಪುಲಿ ಬತ್ತಿನಕ್ಲೆ 4 ಜನ ಉಳ್ಳಾರ್ ಲೈವ್ ಸ್ಟ್ರೀಮ್ಡು ಬಟ್ ಫೇಸ್ ತೈಪೊಂದು ಲೈವ್ ಸ್ಟ್ರೀಮ್ ಅತ್ತಲ್ಲ ಆ್ಯಕ್ಟಿವಿಟಿ ಮಂತೊಂದು ಲೈವ್ ಸ್ಟ್ರೀಮ್ ಅತ್ತೆ ಬಟ್ ಬೇತೆ ಗೇಮ್ ಪೂರ ಉಂಡು ಗೊಬ್ಬೊಂದು ಲೈವ್ ಸ್ಟ್ರೀಮ್ ಮನ್ಪೊಲಿ ಬಟ್ ಎಕ್ಸಾಮ್ಲು ಉಂಡು ಎಲ್ಲ ಎಕ್ಸಾಮ್ಗಳು ಅಟೆಂಡ್ ಆವಡ್ ಎಕ್ಸಾಮ್ ಬತ್ತಿನ ಸೇಮ್ ಎಕ್ಸಾಮ್ ಅಂಚ ರಡ್ಡ್ ಜನ ಲೈವ್ ಸ್ಟ್ರೀಮ್ ಉಳ್ಳಾರ್ ಏತ್ ಕಾರ್ಡ್ 11 9 4 ರಡ್ಡೆ ಬತ್ತಿನ ಮಲ್ಲೆಜ್ಜಿ ಅವೇ ಮಲ್ಲವೆ ಕಲಿ ಅಂಚ ಏರ್ಲ ಇಜ್ಜಾರ ಲೈವ್ ಸ್ಟ್ರೀಮ್ ಇತ್ತೆನೆ ಒಂಜಿ ಕಾಮೆಂಟ್ ಮನ್ಪೊಡು ಕಮೆಂಟ್ ಮಂತ್ರೆ ಎಂಚಿನ ರೆಸ್ಪಾನ್ಸ್ ಮನ್ಪೊಲಿ ಜನ ಲೈವ್ ಸ್ಟ್ರೀಮ್ ಪೊಕ್ಕಡೆ ಅನ್ಪೊಡತಿ ಏರಾಂಡ ಕಮೆಂಟ್ ಮಂತ್ರೆ ಅಂಚ ಖುಷಿ ಆಪುಂಡು ದಾದಾಂಡ್ಲ ಪಾತೆರ್ಗ ಪಂಡ್ ಗೆಡ್ಡೆ ಪಾತೆರ ರಡ್ಡ್ ಜನ ಉಳ್ಳಾರು ಒಂಜಿ ಏರ ದಾನ ಎನಿ ಕಮೆಂಟ್ ಮನ್ಪುಲೆ ಹಾಯ್ ಹಲೋ ದಾದಾಂಡ್ಲ ಕಮೆಂಟ್ ಮನ್ಪುಲೆ ಕಮೆಂಟ್ ಅಂತು ಅಲೋಡ್ ಉಂಡತ ಕಮೆಂಟ್ ಅಂತ ಅಲೋಡ್ ಉಂಡತ ಯಾನೆ ರಡ್ಡ್ ಕಮೆಂಟ್ ಮನ್ಪುನ ರಡ್ಡ್ ನಾಲ್ ಮಂತುದು ಬೇತೆರ್ಲ ಕಮೆಂಟ್ ಆನ್ಪಿಸರ್ ಮಲ್ಲ ಪಾತೆರ ರಡ್ಡ್ ಲೈಕ್ ಬತ್ತುಂಡು ಅವೇ ಮಲ್ಲ ವಿಷಯ ಐನ ಜನ ದಾದಾ ಕಮೆಂಟ್ ಮನ್ಪುಲೆ ಐನ್ ಜನ ಉಳ್ಳಾರ ಐದೆರಡು ಕಮೆಂಟ್ ಮನ್ಪುಲೆ ಹಾಯ್ ಆಂಡ್ಲ ಕಮೆಂಟ್ ಮಂಚಿನ ಬೊಕ ಲೈವ್ ಸ್ಟ್ರೀಮ್ ಮಲ್ತುದು ಪ್ರಜೆನಿಜ್ಜಿ ಅಂಚ ಶಾರ್ಟ್ ನೆಟ್ ಅದ ಅಂಚ ಫಿಟ್ ಬರ್ಪುನಾಂದ್ ಶಾರ್ಟ್ ಫಿಟ್ ಎಂತೆಂತ ಯೂಸ್ ಬರ್ಪುನಾಂತೆ ವಾಚ್ ಟೈಮ್ ಈಸ್ ಕಂಪ್ಲೀಟ್ ಆವು ಚೂರು ಮಸ್ತ್ ಖುಷಿ ಆವು ವಾಚ್ ಟೈಮ್ ಲೈಕ್ ಮನ್ಪುಲೆ ಅವು ಲೈವ್ ಸ್ಟ್ರೀಮ್ ಬತ್ತಿನಗ ಲೈಕ್ ಮನ್ಪುಲೆ ಅವೇ ಮಲ್ಲವು ಲೈಕ್ ಮನ್ಪುಲೆ ಒಂಜಿ ಸಬ್ಸ್ಕ್ರೈಬ್ ಆವಡು ಮಾರೆ ಸಬ್ಸ್ಕ್ರೈಬ್ ಆಂಡ 2670 ಸಬ್ಸ್ಕ್ರೈಬ್ ರಡ್ಡ್ ಸಬ್ಸ್ಕ್ರೈಬ್ ಆಂಡ 2670 ಸಬ್ಸ್ಕ್ರೈಬ್ ಉಂಡು ಒಂದ ಲೈವ್ ಸ್ಟ್ರೀಮ್ಗು 22 ಜನ ಲೈವ್ ಸ್ಟ್ರೀಮ್ಗ್ ಜಾಯ್ನ್ ಆಯಿತಾರ್ ಮಸ್ತ್ ಖುಷಿ ಆಂಡ್ ತುಗ ನಿಕ್ಲ್ ಬಟ್ ದಾದ ಪಂಡ ಒಂಜಿ ಗೇಮ್ ಉಂಡು ಗೊಬ್ಬುಗ ಕಮೆಂಟ್ ಮನ್ಪುಲೆ ಯಾನೇ 4 ಕಮೆಂಟ್ ಮಲ್ತಿಜಾರ್ ನಿಕ್ಲ್ ಕಮೆಂಟ್ ಮನ್ಪೊಟ ಕಾಪೆ ಕಮೆಂಟ್ ಮನ್ಪುಲೆ ಆತೆ ಲೈವ್ ಸ್ಟ್ರೀಮ್ ಮಂತೊಂದೆ ಅಡ್ವಾನ್ಸ್ ದಾದಾಂಡ್ಲ ಅಡ್ವಾನ್ಸ್ ಮಲ್ಪೆ ನಾಲ್ ಜನ ಲೈವ್ ಸ್ಟ್ರೀಮ್ ಉಳ್ಳಾರ್ ಏರೆನ ಕಮೆಂಟ್ ಮಂತ್ರೆ ಒಟ್ಟಿಗೆ ಯೂಟ್ಯೂಬ್ ಜಾಯ್ನ್ ಆಪೆ ಬೊಕ್ಕ ದಾದಾ ಆಪುಂಡು ಎಂಕ್ಲೆ ಬೋರಿಂಗ್ ಆಪುಂಡು ಮಸ್ತ್ ಲೈವ್ ಸ್ಟ್ರೀಮ್ ಮನ್ಪರ ಅಂಚ ಬಟ್ ಮಣಿ ಪಂದಿತ್ತ ಗಿವ್ ಅವೇ
ಗಿವೆ ಮಲ್ಪುನತ್ ಮಲ್ಲ ಜನ ಆಯ್ತು ಅಂದೆ ಯಾನಿ ಚುರಿಯಾನಿ ಪಾಪದಯ ಒಂದಿಲ್ಲ ಬ್ಯಾಗ್ಲೊಂಜಿ ಕಟ್ಟಾತನ ಬ್ಯಾಗ್ ಪೋಡು ಸತ್ತು ಲೈವ್ ಸ್ಟ್ರೀಮ್ 3 ಜನ ಅಲ್ಲರು ಏನನ್ನ ಕಮೆಂಟ್ ಮನ್ಪಲಿ ಕಮೆಂಟ್ 3 ಜನ ಅಲ್ಲರು ಕಮೆಂಟ್ ಮನ್ಪಲಿ ಬ್ರೋ ಏರನ್ನ ಲೈಕ್ ಕಮೆಂಟ್ ಮನ್ಪಲಿ ರೆಡ್ ಲೈಕ್ ರೆಡ್ ಲೈಕ್ ಮಲ್ಲ ಬೇತದಾದವರು ಕ್ಯಾಟ್ ಮೇರಾ ಎರಡು ಕಮೆಂಟ್ ಮನ್ಪ್ಲೆ ಬತ್ತಿನಾಕ್ಲೆ ಕಮೆಂಟ್ ಮನ್ಪ್ಲೆ ಬತ್ತದಾರ ಅನ್ನೋ ಗೊತ್ತಾಗ್ಬಿಟ್ಟು ಕಮೆಂಟ್ ಮನ್ಪಂದೆ ಲೈವ್ ಸ್ಟ್ರೀಮ್ ಖಾಲಿ ತೂಪರು ಪೋಪರು ಬಟ್ ಏನು ವಾಚ್ ಟೈಮ್ ಚೂ ಜಾಸ್ತಿ ಆವತ್ತೆ ತಂದೆ ಬೇತದಾಲ ಅವರ ಚಾನ್ಸ್ ಇಜ್ಜೆ ಅಂಚ ವಾಚ್ ಟೈಮ್ ಕಂಪ್ಲೀಟ್ ಆಪುಂಡು ಅವೇ ಖುಷಿ ಆಪುನ ವಾಚ್ ಟೈಮ್ ಕಂಪ್ಲೀಟ್ ಆಂಡ ಅವೆ ಅವು ಮಲ್ಲ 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 ಪಾತೆರ ಬೊಕ ಮಾನಿಟೈಸೇಷನ್ ಆನ್ ಆಂಡ ಬೊಕ ಮಾನಿಟೈಸೇಷನ್ ಆನ್ ದಾದ ಪ್ರಯೋಜನ ಉಂಡು ಯೂಸ್ ಬತ್ತಿಜಿಂಡ ವಿಚಿತ್ರ ಬಟ್ ಒಂದು ಅದು ಪಂಡ ಮಾನಿಟೈಸೇಷನ್ ಆನ್ ಆಂದೆ ಕಾಸು ಬರ್ಪುಜಿ ಮಾನಿಟೈಸೇಷನ್ ಆನ್ ಆದ್ ಯೂಸ್ ಬತ್ತಿನ ಐಟ್ಲ ಕಾಸು ಬರ್ಪುಜಿ ಮತ್ತೆಲ್ಲೇನಿದೆ ಯೂಟ್ಯೂಬ್ ಮಾನಿಟೈಸೇಷನ್ ಆನ್ ಬಿಟ್ಟು ಕಾಸು ಬರ್ಪುಂಡು ಓ ಬರ್ಪುಂಡು ಬರ್ಪುಜಿ ಅಂಚ ಲೈವ್ ಸ್ಟ್ರೀಮ್ ಇತ್ತನ ಕಮೆಂಟ್ ಮನ್ಪಲೆ ಲೈಕ್ ಮಂತಾರು ಒಂಜಿ ಕಮೆಂಟ್ ಮನ್ಪುನ ದಾದ ಆಪುಂಡು ಏರನ್ನ ಕಮೆಂಟ್ ಮನ್ಪಲೆ ಒಂಜಿ ಲೈಕ್ ಮನ್ತುದಾರು ಒಂಜಿ ಕಮೆಂಟ್ ಮನ್ಪಲೆ ಯಾಟ್ ಸಬ್ಸ್ಕ್ರೈಬ್ ಒಂಜಿ ಸಬ್ಸ್ಕ್ರೈಬ್ ಆಡು ಒಂಜಿ ಸಬ್ಸ್ಕ್ರೈಬ್ ಕಮೆಂಟ್ ಆಂಡೆ ತೀತೆ ಏರನ್ನ ಕಮೆಂಟ್ ಮನ್ಪುನ ಟೈಮ್ ಬರ್ಪುಜಿ ಇನ್ಸ್ಟಾಗ್ರಾಮ್ ನಿಕ್ಕು ಕಮೆಂಟ್ ಮಂತ್ರೆ ಮೆಟ್ಟಿ ಬರ್ಪೆ ಮಂತೆ ಅದ್ನೆಟ ಬೋರಿಂಗ್ ಆಪುಂಡು ಯೂಟ್ಯೂಬ್ ಚಾನಲ್ ಲೈವ್ ಚಾನಲ್ ಗೇಮಿಂಗ್ ಮಂತೊಂದುಲ್ಲೆ ನೆನ್ನೆ వచ్చి ಬಟ್ ಇಂಟ್ರೆಸ್ಟೆಡ್ अरे जो मेरा है तो तुझको मैं ताऊ तो साहिबा तू ಒಂಜನ ಲೈವ್ ಸ್ಟ್ರೀಮ್ ಉಳ್ಳಾರು ಬಟ್ ತೋತುಂಡ ಏರ್ಲದಲ್ಲಿ ಏರ್ಲ ಮೆಸೇಜ್ ಬಂತು ಜನ ಪಾತೆ ರಮಣ ತಂಡತ ಏರಂದ ಪಾತೆ ತಮೇನಿ ಬಲ ಪಾತೆ ಜೀರೋ ಒಂಜನ ಒಳ್ಳೆ ಲೈವ್ ಸ್ಟ್ರೀಮ್ ಒಂಜನ 3 ಜನ ಲೈವ್ ಸ್ಟ್ರೀಮ್ ದಲ ಪಾತೆ ಎಲ್ಲ ಗಾಯಿಸ್ತದ ಕಮೆಂಟ್ dala comment manplay comment any pater ben yes and hi ಬಳ್ಳಿ ಪತ್ತೊಂಜಿ ನಿಮಿಷ ಲೈವ್ ಸ್ಟ್ರೀಮ್ ಅದು ಯಾವ್ದು ಅವಸ್ಥೆ ಏನು ಲಿಲ್ಟ್ ಅಂತ ಉಂಟು ಸಾಹೇಬ ಓಕೆ ಗೈಸ್ ಬೈ ಲೈವ್ ಸ್ಟ್ರೀಮ್ ಎಂಡ್ ಮಾಡ್ತೆ ಥ್ಯಾಂಕ್ ಯು ಫಾರ್ ಬರ್ತನಕಲ್ ಮಸ್ತ್ ಥ್ಯಾಂಕ್ ಯು ವಾಚ್ ಟೈಮ್ ಬಟ್ ಎಲ್ಲಂಗೆ ಲೈವ್ ಸ್ಟ್ರೀಮ್ ಮಲ್ಪೆ ಐಟೆನ್ ದುಂಬೆ ಟೈಟಲ್ ಬದಿಪೆ ಕಮೆಂಟ್ ಯುವರ್ ಫೇವ್ ದಾದಲ್ನ ಕಮೆಂಟ್ ಮಲ್ಪೆ ಏನು ಆನ್ಸರ್ ಮಲ್ಪೆ ಎನಿ ಟೈಮ್ ಈ ಲೈವ್ ಆನ್ಸರ್